ಹಾಯ್ ಮಾತ್ರೆಗಳ ಸೊಲ್ಮೇಲು ಬೊಕ್ಕ ಇತ್ತ ನಮ್ಮ ವೀಡಿಯೋ ಸುರು ಮಲ್ಪುಗ ಪನ್ನಗ ಬಾಲಕೃಷ್ಣ ಮೆರೆಗ್ಲ ಹಾಯ್ ಅಂಚನೆ ಆರ್ ಸಿ ಕ್ರಿಯೇಷನ್ ಮೆರೆಗ್ಲ ಹಾಯ್ ಅಂಚನೆ ಎನ್ನ ವೀಡಿಯೋ ತೂತಿನ ಮಾತೆರೆಗ್ಲ ಹಾಯ್ ಸಬ್ಸ್ಕ್ರೈಬ್ ಮಲ್ದಿನ ಎನ್ನ ಮಾತ ಬಂದುಳೆಗ್ಲ ಹಾಯ್ ಅಂಚನೆ ಮಾತೆರ್ಲ ಇಂಕ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ನನಮಿತ್ತಲ್ಲ ನಡೆದು ಹೆಚ್ಚೆಚ್ಚು ಸಪೋರ್ಟ್ ಮಲ್ಪೋಡು ನಿಕ್ಲ ಸಪೋರ್ಟ್ ಇಂಕ್ ಬೋರ್ಡ್ ಪಂಡದು ಇನ್ನಿತ ವೀಡಿಯೋನು ಸುರು ಮಲ್ದೆ ಅಂಚನೆ ತುಲೆ ನಮ್ಮ ಇನಿ ಗಂಟಲ್ಗಟ್ಟೆಗೆ ಪೋದು ಅಲ್ತಡ್ದು ಸೀದಾ ಸಮಾಜ ಮಂದಿರ ಪೋಯಿ ಪಂಡದು ಪೋಂದುಲ್ಲೆ ಪೋಪುನಂಚಿನ ಸಾದಿದ ಒಂಜಿ ವೀಡಿಯೋನ ಮಲ್ತೊಂದುಲ್ಲೆ ಯಾನ್ ರಿಕ್ಷೋಡ್ ಪೋಂದುಲ್ಲೆ ಗಂಟಲ್ಗಟ್ಟದ ವೀಡಿಯೋ ಪಾಡಿ ಐನಿಕುಲು ತುಯ್ಯಾರು ಅಂಚನೆ ಐಕ್ ಸಪೋರ್ಟ್ ಮಲ್ದಿ ನಡೆದು ಹೆಚ್ಚಿನಕ್ಕೆ ಸಪೋರ್ಟ್ ಮಲ್ಪೋಡು ಅಂಚನೆ ಐತಲೆಕ್ಕನೆ ನೆಕ್ ಸಪೋರ್ಟ್ ಮಲ್ಪೋಡು ಬೊಕ್ಕ ತುಲೆ ಮೂಲು ಈ ಸರ್ತಿ ಅಜ್ಪನ ವರ್ಷದ ಒಂಜಿ ವಾರ್ಷಿಕೋತ್ಸವ ಮಲ್ತೊಂದುಲ್ಲೇರು ಅಜ್ಪನ ವರ್ಷದ ದಾನೆ ಮೂಲು ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಐಕ್ ಮಾರ್ಗ ಪೂರ ಡೆಕೋರೇಷನ್ ಮಲ್ದೆರು ತುಲೆ ನಮ್ಮ ಸಮಾಜ ಮಂದಿರದ ಇದೆ ಇಡೆ ಬತ್ತ ಮುಟ್ಟಿಯ ತೂಲೆ ನೆಟೆ ಎಂಚ ಪೂರ ಡೆಕೋರೇಷನ್ ಮಲ್ದೆರು ಪಂಡದು ಅಂಚನೆ ಭಾರಿ ಶೋಕ್ ಮಲ್ತದೊಂಜಿ ಡೆಕೋರೇಷನ್ ಮಲ್ದೆರು ಮಿತ್ತ ಸಮೇತ ಪೂರ ಲೈಟಿಂಗ್ ಮಲ್ದೆರು ಬರ್ಪನಕ್ಲಂತೂ ಮಾತೆರ್ಲ ಬರ್ಪಾರೆ ನಮ್ಮ ಬೆದ್ರದ ಊರ್ದಕ್ಲು ಮಾತೆರ್ಲ ಬರ್ಪಾರೆ ಅಂಚನೆ ಬೇತ ಊರ್ದಕ್ಲೆಗ್ಲ ನಿಕ್ಲೆಗ್ ನಮ್ಮನ ಊರ್ದ ಒಂಜಿ ಸೊಬಗನ್ನು ತೊಜ್ಪ ಹೊಡ್ಪಣದು ಹೆಂಗೆ ಒಂಜಿ ಮಸ್ತ್ ಉದ್ದೇಶ ಅಂಚ ಸುತ್ತಮುತ್ತ ತುಲೆ ಮಸ್ತ್ ಒಂಜಿ ಶೋಕ್ ಆತುಂಡು ಗಿಡಕ್ಲೆಗ್ ಸಮೇತ ಒಂಜಿ ಡೆಕೋರೇಷನ್ ಮಲ್ದೆರು ಅಂಚ ಸುತ್ತಮುತ್ತ ಮಾತ್ರ ಶೋಕ್ ಆತುಂಡು ಅಂಚನೆ ಕಾರಂಜಿ ನೀರು ರಟೊಂದುಂಡು ಬೊಕ್ಕ ಮಾತೆರ್ಲ ಅಲ್ಪ ಅಲ್ಪ ಉಂತೊಂದೇರು ಪೂರ ಕೊಡೆಡ್ಲ ಜನ ಜಂಗುಳಿ ಉಂಡು ಪನ್ನಗ ನಮ್ಮ ಇತ್ತ ಒಂದು ಸಮಾಜ ಮಂದಿರದ ಏದೂರು ಸೈಡ್ ತುಲಿ ಕಾರಂಜಿ ತೋಜುನ ತಲ್ಪ ಒಂದನತ್ತೆ ಸಮಾಜ ಮಂದಿರದ ಉಲಾಯಿ ಪೋಡು ಒಂದು ಎದುರದ ಸಮಾಜ ಮಂದಿರದ ಒಂದು ಮಸ್ತ್ ವರ್ಷೋಡ್ದುಂಚಿ ಸಮಾಜ ಮಂದಿರ ಉಂಡು ಅಣ್ಣ ಯಾನ್ ಎಲ್ಲಿ ಉಪ್ಪುನಗಾಡ್ಲ ಈ ಸಮಾಜ ಮಂದಿರ ಉಂಡು ನೆಕ್ಕೊಂಜಿ ಈ ರೀತಿ ಡೆಕೋರೇಷನ್ ಮಲ್ದೇರ್ ಪಂಡ ನೆಕ್ಕೆ ಏದು ದಿನ ತಾಗು ಗೊತ್ತುಂಡೆ ಮಸ್ತ್ ದಿನ ತಾಗು ಒಂದು ಎದುರುಡು ತೂಲೆ ಕಲಶಪುರ ದೀತಿರು ಮಸ್ತ್ ಶೋಕ ಆತಂಡು ಅಜ್ಪ ವರ್ಷದ ಒಂಜಿ ಹೆಸರೆಂತ ಪುಟ್ಟ ಕುದರ್ದ ಮೂಕಲ ಈರ್ನ ಕುದರ್ದೆ ಪನ್ನೆ ಮಹಿನ್ ಪನ್ನೆ
ಡಾನ್ಸ್ ಅಕಾಡೆಮಿ ಬಗ್ಗೆ ಒಂದು ಕಿರುಪರಿಚಯ ನೀಡಲೇಬೇಕು. ಸೊ ಈ ತಂಡದ ಬಗ್ಗೆ ದೆನ್ ಮಾಸ್ಟರ್ ಅನೀಶ್ ಸರ್ ಅವರ ಬಗ್ಗೆ ಹೇಳಬೇಕಂದ್ರೆ ಇವರು ಈ ಪುಟ್ಟ ಫ್ಯಾಮಿಲಿಯನ್ನ ಅಂದ್ರೆ MJ ಸ್ಟೆಪ್ ಅಪ್ ಡಾನ್ಸ್ ಅಕಾಡೆಮಿಯನ್ನ ಎಂತ ಎನರ್ಜಿ ಅಂದ್ರೆ ಅವರು ಒಬ್ಬೆ ಆಗ್ತಾನೆ ಇರ್ತಾರೆ, ಶಿಲೆ ಕೊಡ್ತಾನೆ ಇರ್ತಾರೆ, ಚಪ್ಪಾಳೆ ಹೊಡಿತಾನೆ ಇರ್ತಾರೆ. ಸೊ ಈ ಎಕ್ಸ್ಪೆಕ್ಟೇಷನ್ ಅಲ್ಲಿ ಬಂದಿದ್ದೀನಿ. ನಿಮ್ಮ ಚಪ್ಪಾಳೆ ಶಿಲೆ ಇದ್ರೆ ಮಾತ್ರ ನಮ್ಮ ಎಲ್ಲಾ ಕಲಾವಿದರಿಗೆ ಪ್ರೋತ್ಸಾಹ ತುಂಬುವಂಥದ್ದು. ಇವತ್ತು ಪುಟ್ಟ ಪುಟ್ಟ ಮಕ್ಕಳಿಂದ 50ನೇ ವರ್ಷದ ವಜ್ರ ಮಹೋತ್ಸವವನ್ನು ನಡೀತಾ ಇದ್ದಾರೆ. ಸೊ ಫಸ್ಟ್ ಹೊಡಿತಾ ಬಂದ್ರಲ್ಲ, ಈಗ ಅನಿಸ್ತು? ಯಾರು ಕಲಿಸಿದ್ದು? ಮಮ್ಮಿಯಲ್ಲಿ ಎಂತ ಹೇಳ್ತಿದ್ರು? ಚಾಕ್ಲೇಟ್ ಸಿಕ್ಕಿದ ಫಸ್ಟ್ ಬಂದಿದ್ದಕ್ಕೆ? ಹೌದಂತೆ, ಚಾಕ್ಲೇಟ್ ಸಿಕ್ಕಿದಂತೆ. ಪರವಾಗಿಲ್ಲ, ಇಷ್ಟೊಂದು ಡ್ಯಾನ್ಸ್ ಮಾಡ್ತೀರಿ, ಇಷ್ಟೊಂದು ಎನರ್ಜಿ ನಿಮಗೆ. ಸುರವರ ಪೂಜಿತ ಚಿತ್ತ ದಾನವ ಕಲಂ सबसे महान योद्धा गंगा पुत्र महावीर संग्राम की ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರು ವಿಜಯಲಾಕ್ಸ್ ಬಿದ್ರೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ತುಲೆ ಮೂಲ ಮಾತ ಒಣಸಗುಂತುದೇರು ಒಂದು ನೆತ್ತ ಉಲಾ ಹಿಡ್ದನೆ ಪೋರೆ ಜಾಗಲ ಉಂಡು. ಒಕ್ಕ ಬಸ್ ಸ್ಟ್ಯಾಂಡ್ದ ಪಿರಾವಡ್ದು ಪೋರ್ಲ ಜಾಗ ಉಂಡು. ಅಂಚ ಒಂದು ನಿಶ್ಮಿತ ತಲ್ಪದ ರಾತ್ರಿ ಎಂಕ್ಲು ಒಣಸ್ಪುರ ಅದು ಪಿದಾಡಿಯ ನನ್ನ ಇಲ್ಲಾಡಿಗೆ. ಅಂಚ ಬಾರಿ ಒಂಜಿ ಶೋಕುಂಡು ಬಸ್ ಸ್ಟ್ಯಾಂಡ್ ಮಾತ ಒಂದು ಬಾರಿ ಒಂಜಿ ಶೃಂಗಾರ ಮಲ್ತದ ಈ ನಾಲ್ಕು ಆತಂಡು ಲೈಟಿಂಗಡ್. ಅಂಚ ನಿಕ್ಲಿಗೆ ಮತ್ತು ತೋಚ್ಪಗನ್ನೊಂದು ಚೂರು ನೆಟ್ಟ ವೀಡಿಯೋ ಮಲ್ತಾಯತೆ. ನನ್ನ ಎಲ್ಲಂಜಿ 5ನೇ ದಿನ ತಾನಿ ಬಾರಿ ಒಂಜಿ ಮೆರವಣಿಗೆದ ಕಾರ್ಯಕ್ರಮ ಉಪ್ಪುಂಡು, ಮುಲ್ಪಡ್ದು ಸ್ಟಾರ್ಟ್ ಆಪುಂಡು. ಅಂಚ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪನೇನು ಮದ ಪೊಡ್ಚಿ ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು. ಬಾಯ್.